ಅಂತಲೇ. ಸ್ಪಾನ್ಸರ್ಡ್ ಬೈ. ಏನೇ 10 ರೂಪಾಯಿ ಒಂದು. ಭಟ್ರಡ್ ಒಂಜಿ 20,000ದ ಮೊಬೈಲ್ ಲಾಕ್ ಮಲ್ಪು ಸಾದ ಲಾಕ್. ಎಂತ? ನಮ್ಮ ನಮ್ಮ ಅಂಗಿ. 10th ಈ ವರ್ಷ ಬ್ಯಾನರ್ ಬೀಳುವ ಎಲ್ಲ ಲಕ್ಷಣಗಳು ಕಾಣ್ತಿದೆ. ಹಾಯ್, ಇತ್ತೆ ಎಂಕಲ್ ಮೈಸ್ಕಿನಿನ ಅಂಗಡಿ ಪೂಜೆ ಪೋಂದಿಲ್ಲ. ಎಂಕಲ್ ಒಟ್ಟು ಮೇರುಲ್ಲೆ ಕೇಳ್ಕರ್ ಮಾಮ. ಹೆಲೋ. ಪೋಯ್ ಅಲ್ಲಿ ಎದುರುಡು ರಕ್ಷಿತ್ ಕಾಪಿ ಇಲ್ಲಿ ಅಲ್ಲಿ ಪೋತಿಕ್ವೆ. ಆಗಲೊಟ್ಟು ಮಲ್ಲ ಜೀವಲ ಉಂಟು ಅಂಚ. ಹಾ, ಏರ್ನ ಲೆಕ್ಕೋಟ್ ಅಂತಲೇ. ನಮ್ಮಲ್ಲಿ ಬರ್ತಾರೆ ಇಬ್ರಿಗೆ ಎಂತ ಸ್ಪಾನ್ಸರ್ ಅಂದ್ರೆ ಎಲ್ಲ ತೆಗಿಸಿದ್ದಾರೆ. ಎಂ ಸಿ ಕ್ಲಾಸ್ ಸ್ವಲ್ಪ ಇಲ್ಲ ಬರ ಇದನ್ನ ಹೆಂಗೆ ಏ ಮುಲ್ಲು ಕಲ್ಸಂಗದಪ್ಪ ವೈನ್ ಗೇಟ್ ಉಂಟು. ಚೀಪ್ ಆಗಿ ಅವೆಗೆ ಇಪ್ಪಲಿ 10 ರೂಪಾಯಿ ಇದೆ ರಫಕ್ಕ. ಕಮ್ಮಿ ಬೇತೆ ಉಂಡಿ. ಮಲ್ಲೆಜಿ ನಡಪುಂಡು. ಎಂಚಾಬಿ? ಕಮ್ಮಿ ಅಪ್ಪಣಂದು. ಲಾಗ್ ಮಲ್ಪಲ ಅಂಗಡಿ ಪೂಜೆದ. ಲೆಕ್ಕೈತೆ. 20 ರೂಪಾಯಿ. ಐಕ್ಲ ಕಮ್ಮಿ. ಒಂದು. 20 ರೂಪಾಯಿ ಒಂದಿಗೆ. ಹಿಂದೆಗೆ ನೆಕ್ ನೆಕ್. ನಂಗೆ ಜಾಸ್ತಿ ಇಲ್ಲ ಇದು. ಹೆಂಗುಂದ? ನಂಗೊಂದು. ಏತಂದ್ರೆ? ಮುಳ್ಳು ಮುಳ್ಳು. ಮೂರು ಮೂರು. ಹಲೋ. ಸ್ಪಾನ್ಸರ್ಡ್ ಬೈ. ಏನೇ 10 ರೂಪಾಯಿ ಒಂದು. ಹೆಂಗ್ ಮಲ್ಲ ಹೆಂಗ್ ಮಲ್ಲ ಬರುತ್ತೆ. ಮಲ್ಲ ಜೀವ ಇಲ್ಲಿ ಅಣ್ಣ ಇಲ್ಲಿದ್ದಾನೆ. ಅವನ ಮನೇಲಿ ಭಾರಿ ಅಪರೂಪ ಅದ ಗೆತ್ಕೊರ್ನಿ. ಕುರ್ರೆ ಕುರ್ರೆ. ಹತ್ತು ಒಂದು ಅಲ್ಲುಂಡು ಎಟ್ಟು ಅಲ್ಲುಂಡು. ಎಂಕಲ್ ಸೀದಾಡ್ ಪೋಪಿನಾಗ ಇತ್ತ ಯಾನ್ ಬಾಕ ದೀಪು ಉಂಬೆ ಎಲೆತ್ತೊಂದಿಲ್ಲ ಇಂಚ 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 ಇಂಚ. ಅಲ್ಲ ಇದ್ದೀನಿ ಐಸಿಂಗ್ ಇದ್ದೀನಿ ಆಯ್ತು ಮೂರು ಸನಿ ಒಡೂಲ್ ಬತ್ತ. ಏರಿಗೆ ಆಯ್ಕೆ ಕುರ್ರೆ ಇರ. ನಿಕ್ಕ ಸೈಲ ಮಗ್ಗ ಈ ಫಸ್ಟ್ ಗೆದ್ದು ಬರಿ ಇಂಕ್. ಆಗಣ ಬಯ್ಯ ಉಂಡಿಗೆ ಡೀಲ್ ಅಂತ ಪನ್ನಿ ಅಯ್ಯೆ ಅಬ್ಬಿ ಬನ್ನಿ. ಹಾ ಬಯ್ಯ ಪಂಡಿ. ಹಾ ಬಯ್ಯ ಬುಡೋರ್ಚಿ ಬಯ್ಯ ಬುಡೋರ್ಚಿ ಉಂಬೇನು. ಕಾಫಿ ಪಡೆ ಪೆಟ್ರೋಲ್ಗೆ ಅಲ್ಲಿ ಬೀಜ ನೋಟು ವಾಡ್ನಿಗೆ ಕಾಫಿ. ಏ ಮೊರನೆ ಬಂದಿದ್ದೆ ಎಂಕಲ್ ಲಾಗ್ ಬೇತೆ ಅಂದು ತುಲೆ ಮುಲ್ಲೊಂದು ಲಾಗ್ ಅವನು. ಮುಲ್ಲೊಂದು ಲಾಗ್ ಮುಲ್ಲೊಂದು ಎನ್ನೊಂದು ಲಾಗ್. ಭಟ್ರಡ್ ಒಂಜಿ 20,000ದ ಮೊಬೈಲ್ ಲಾಕ್ ಮಲ್ಪು ಸಾದ ಲಾಕ್. ಏ ಮೊಬೈಲ್ಗೆ ಎಪ್ಲ 20,000ದ ಏರಲ್ ಬಂತ. ಬೈ ಬೈ ಪಾಪ. ಐಫೋನ್ 13 ಒಂದು ಓಪನ್. ಫೋನ್ ಇಲ್ಲ. ಹ್ಮ್. ಪೂಜೆ. ಬಾಯ್ ಪಿದಾರಿ. ಎಂಕಲ ಪಿಜಾ ಬಾಯ್. ಮತ್ತೆ ಒಂದೇ ಮಿತ್ತು ಓಲ್ ಉಲ್ಲೇರು ಅಲ್ಲೇರ. ಪತ್ತಿನಗಲ್ಲಿ ಫ್ರೀ. ಏ? ಪತ್ತಿನಗಲ್ಲಿ ಫ್ರೀ. ಒಂದು ಓಯ್. ದೀಪಾವಳಿ ಫ್ರೀ ವೈನ್ ಗೇಟ್ ಕಮ್ಮಿ. ಎರಡು ಬರ್ತೇನೆ ಮೂರು ಇಲ್ಲ ಒಂದು ಮೂರು ಅಲ್ಲಯ್ಯ ಬರ್ಪುಜೆ ನಾಚಿಗೆ ಅಶ್ವಿನಿಗೆ. ಹ್ಮ್ ಅಮ್ಮಾಚಿನಿ ಬರ್ತೀರಿ. ಹ್ಯಾಪಿ ದೀಪಾವಳಿ ಬರ್ತೀರಿ. ಹಾ ಬರ್ತೀರಿ ಆಯ್ ನಾಚಿಗೆ ಓಯ್ ರಾಜೇಶ್ ಒಳ್ಳೆ ಗೊತ್ತಿತ್ತು ರಾಜೇಶ್ ಚಪ್ಪಲ್ ಉಂಡು. ಕಾಲ್ ಮಾಡ್ತೇನೆ ನಾರೇ ಕಾಲ್ ಮಾಡ್ತೇನೆ. ಕಟ್ ಮಾಡ್ತೇನೆ. ಎಲ್ಲಿದ್ದಾರೆ ಎಲ್ಲಿದ್ದಾರೆ? ಹಾ ಓಲ್ ಕುಲ್ದೇರು ಓಲ್ ತೋಜಿಂದೆ ಎತ್ತು ಚಡ್ಡಿ. ನಮಸ್ತೆ. ಹಾಯ್, ಗುಡ್ ಮಾರ್ನಿಂಗ್. ಹಿಂದೆ ನೇರ್ನ ಸಂಪತ್ತು ಇವ ಲೇಟ್ ಮಾರೆ. ಯಾರು? ಕೇಳ್ಕರ್ ಆದಿ 9ವರೆಗೆ ಇಲ್ಲಿ ಹೋಗ್ತಿದ್ದಾನೆ. ನಿಂದ ಬೇಗ ಆಡುವ ಮಾರ್ರೆ. ಮತ್ತೆ ಮತ್ತೆ ಏನು ಗಗ್ಗರಮ್ಮ ಬನ್ನಿ ಒಳಗೆ. ಆಗುದಿಲ್ಲ. ಜಾಲಿ. ಇಂಗ್ಲಿಷ್ ಬರ್ಲಿಲ್ಲ. ವಿಘ್ನೇಶ ಅಂಗಡಿ ಪೂಜೆ, ಅಂಗಡಿ ಪೂಜೆ ಇಲ್ಲ, ಗಾಡಿ ಪೂಜೆ. ಎಂತ 1 ಗಂಟೆ? 1 ಗಂಟೆಗೆ ಮಧ್ಯಾಹ್ನ ಮಲಗ್ತೇನೆ ನಾನು, ಒಳ್ಳೆ ಮಾಡಿ. ಬೇಡ ಮಾರ್ರೆ, 3:30ಗೆ ಆದ್ರೆ ಆಡುವ. ಮೆಸೇಜ್ ಹಾಕಿ 4 ಗಂಟೆಗೆಲ್ಲ ಅಶ್ವಿನಿ ಬಾಲಿಗೆ ಹೊಡಿಲಿಕ್ಕೆ ಬೇಕಲ್ಲ ಜನ. ಕಪ್ಪು ಕಪ್ಪು ಅದು. ಹೋಗ್ಲಿಲ್ಲ ಪೂಜೆಗೆ ರೆಡಿ ಆನ್. ಮುರಾನಿ ಬೈದೆ, ವಾಡೆ ಬೈದೆ, ಮುರಾನಿ ಮೊಬೈಲ್ ಜಿಂಬು ಬೈಕ್ ಕುಲ್ದೆ. ಬೇಕು ರಾಕರ್ಸ್ ನವೀನ. ಎಂತ? ನಮ್ಮ ನಮ್ಮ ಹಂದಿ. ಹಂದಿ. ನನ್ನದು ಇನ್ನೊಂದು ಪಾರ್ಟ್ನರ್, ಅದು ಅಲ್ಲಿ ಉಂಟು. ಲಾಗ್ ಅಲ್ಲಿ ಬಂದಿತ್ತಲ್ಲ ಅವಾಗ. ಅಭಿ ಆ ಆಗದು ಲಾಕ್ ಅಲ್ಲಿ ನೀವು ನೋಡ್ಬೋದು ನನ್ನ ಪಾರ್ಟ್ನರ್. ಶ್ರೇಷ್ಠ ಹಂದಿ, ಇನ್ನೊಬ್ಬರಿದ್ದು ಶ್ರೇಷ್ಠ ಹಂದಿ ರಕ್ಷಿತ್ನವರು. ಹಂದಿ ಇದ್ರೆ ಸದಿಂತ. ಮತ್ತೆ ನಾವು ಒಳಗೆ ಕುತ್ಕೋಬೇಕಾಗ್ತದೆ. ಯಾಕೆ? ಆ, ಹಂದಿ ತಿನ್ನುದೆಲ್ಲ ಹಾಕಿ ಸಾಯ್ತಾನೆ. ಫಾರ್ಮ್ ಇದ್ದ. ಅಣ್ಣ ಊರಿದ್ದು. ಊರಿದಲ್ಲ ಫಾರ್ಮ್. ಬೇರೆ ಉಲ್ಲ ಕುಲ್ಲ ಬೇರೆ. ಟೆಂತ್ ಈ ವರ್ಷ ಬ್ಯಾನರ್ ಬೀಳುವ ಎಲ್ಲ ಲಕ್ಷಣಗಳು ಕಾಣ್ತಿದೆ. ಟೆಂತ್ಗೆ ಮೊನ್ನೆ ಹೇಳಿದ ವ್ಯಕ್ತಿ ಇವರೇ, ನಮ್ದು SLC ಯಲ್ಲಿ ಓದ್ತಿರುವ ಯುವಕ ಇವರೇ. 99% 9 ಈ 9. ವರ್ಷ ರಾಜ್ಯದಲ್ಲಿ ಎಷ್ಟನೇ ಸ್ನಾನವ? ಎರಡನೇ ಸ್ನಾನ. ಇವತ್ತು ಸ್ನಾನ ಮಾಡಿದ್ಯಾ? ಇವತ್ತು ಆಡ್ಬೇಕು. ಅಂದ್ರೆ 624 ಅಲ್ಲ, ಎರಡನೇ ಸ್ನಾನ ಬರ್ಬೇಕು. ಹಾ, ಎರಡನೇ ಸ್ನಾನ ಬರ್ಬೇಕು. ಎರಡನೇ ಸ್ನಾನ. ಇಡೀ ಸ್ಟೇಟ್. ಉಡುಪಿಯಿಂದ ಹಿಡಿದದ್ದು ಅಲ್ಲಿವ್ರ ತನಕ ಬ್ಯಾನರ್. ದಿಗಂತ್. ಅದೇ ಎಂತ ಬ್ರಹ್ಮಕಲಶ ಅಂತ ಹೇಳ್ತಾರಲ್ಲ. ಮುಖ ತೋರಿ ಸರ್, ನೋಡ್ಬೇಕಲ್ಲ ಅವ್ರು, ಗೊತ್ತಾಗ್ಬೇಕಲ್ಲ ಅವ್ರಿಗೆ. ಕೂಗ್ಬೇಡ. ಆದಿ ಅಲ್ಲ. ಹಾ, ಆದಿ. ಹೊರಗಿನಿಂದ ತುಂಬಿತ್ತು ಬಂದು. ಈಗೆಲ್ಲ ಕೈ ಸಿಕ್ಕರೆ ಒಂದ ಇದನ್ನೇ ಕುಲ್ಲುದ ಅಂದಾಜು ಬಂದಿಲ್ಲ ಅದು ಗೊತ್ತಲ್ಲ. ಅಂಚಾಟಲ ಬಂದು ಹೋಗ್ತಿರು ಬಂಜಿ ಕಮ್ಮಿ ಅಂತ ಮಗ ಬೀಗದ ಕೈ ಪಸಂದ್ ಆಡೋಡವು ಈ ಬಗ್ಗೆ ಆ ವಿಡಿಯೋ ಮಾಡ್ತೀನಲ್ಲ ಆಡೋದು ಮಾರ್ರೆ. ಇತ್ತೆ ಒಂಜಿ ತೂಯ ಈಚೆ ಇತ್ತು ಬಿಟ್ಟಿಲ್ಲ ಸಮೇತ ಉಲ್ಲ ಎಂಕ್ಲ ಮನೋಜಿಗ್ಲ ಏರ್ಲ ಇಜ್ಜ ಬೀಜರ ಉಮ್ಮೆಗ್ ಸಮೇತ ಉಂಡು ಅಲ್ಲಿ ಇಡವಲ್ಲಿ ಉಂಬೆ ಗುಂಡು ಉಂಬೆ ಗುಂಡು ಉಂಬೆ ಗುಂಡು ಡಾನ್ಸ್ ಮಾಡ್ತೇನಾ? ಆಂಡ್ ಎಂಕಲ ಪೂಜೆ ಸ್ಟಾರ್ಟ್ ಆಂಡ್ ಅಂದೆ ಅಲ್ಲೇ ಪೋಯ್. ಹಾ, ಪೂಜೆ ರೆಡಿ ಆವೊಂದುಂಡು. ಮತ್ತೆ ಮಲ್ಲ ಜೀವ ಪಂಜಿ ನಸ್ಕಿನ್ ಹಂದಿ ನೋಡಿ, ಹಂದಿ ಅಂಜಿ ಬೇತೇನೆ ಏನಂತಂದಿಲ್ಲಿ ಅಶ್ವಿನ ರಾಯ್. ಅದು ಪೂಜೆ I know. Flash ಬಂದ್ ಮಾಡ. ಫ್ಲಾಶ್ ಅಂಚು ಪೋಯ್. ಏನೋ ಸಾವು ಮಾರ್ರೆ, ಮರ್ಯಾದೆ ಎಷ್ಟು. ನೆರ್ಪೆ ಅನ್ನ. ನೆರ್ಪೆಗೆ ಅದಿಲ್ಲ ಲಾಗ್ ಅಂತ ನೆರ್ಪಿ. ಅದು ತೆಲ್ತಂದೆ ನೀನು. ಅದು ತಲೆಗೆ ಮುಂದೆ. ತಲೆಗೆ. ಪೂಜೆ ಆಗ್ತಾ ಉಂಟಾಯ್ತಾ? ಕಿಣಿ ಕಿಣಿ ತರಲಿಲ್ಲ. ಕಿಣಿ ಕಿಣಿ ತರಲಿಲ್ಲ. ಯಾವ್ದಲ್ಲ. ಹೊರಗೆ. ಒಳ್ಳೆ ರೀತಿಯಲ್ಲಿ ಪಾಸ್. ಪೂಜೆ ಮಾತ ಆಂಡ್ ಮೆತುಲೆ ಗಂಧ ಬಾರ್ದು. ಚೂರು ಅದು ಕಲ್ಪನಾ. ಅಲ್ಪನ ಪಾರ್ಟ್ 5 3 3 2 ಆಯ್ತು. 2 ಆಗ 3. 2 ಆಗಿದೆ, 3. ಕರೀತಿದ್ದಾರೆ. ಹ. ಈಗ ಸಿಹಿ ತಿಂಡಿ ವಿತರಣೆ, ಸಿಹಿ ತಿಂಡಿ ವಿತರಣೆ. ಏರಿ ಹೋಗ್ಲಿ, ಆಗ್ಲಿ. Thank you boss. Happy Deepavali. Same to you. ಹೋಗಿ ಹೋಗಿ ಹೋಗಿ. ಬನ್ನಿ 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 ಮಲೆ ಅಶ್ವಿನ್. ಅಶ್ವಿನ್ ಹೋಯ ಹೀಗೆ ತಂದು. ಅಶ್ವಿನ್. ಅಣ್ಣ. ಹ್ಯಾಪಿ ದೀಪಾವಳಿ. ಆ ವಿಡಿಯೋ ತೆಗಿತಾನೆ. ನೆಕ್ಸ್ಟ್ ಹಿರಿಯರು. ಹೊಟ್ಟೆಗೆ ಏನು ವಿಡಿಯೋ? ಅದು ಹಿರಿಯ ವಿಡಿಯೋ ಪ್ಲಸ್ ಫೋಟೋ. ಒಮ್ಮೆ ತೆಗ್ದಿ. ಗಂಧ ಪಾರ್ದೆ ನಿಂಗೆ ಕೇಳ್ಕರಮ್ಮ. ಬಾ ಮಾರೆ. ಫೋಟೋ ವಿಡಿಯೋ. ವಿಡಿಯೋ. ಎರಡು ಸಹ. ಬನ್ನಿ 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 ಬನ್ನಿ. ಬೋಸ ಹೋಗ. ಈಗ ಲಡ್ಡು ಬೋಡು. ಹಡುಗ್ಲಿ ಹುಡುಗಿದ್ದಾರೆ ಅಲ್ಲಿ ಅವರಿಗೆ ಇದೆ ಹೇಳು. ಹಾ, ಆಯ್ತು ಆದ್ ಬೇಗ ಸ್ವೀಟ್ ಬಾಕ್ಸ್ ಖಾಲಿ ಮಲ್ತಿಲ್ಲ ಆಂಡುಂಬೆ. ಆ ಮಗ್ಗ. ಒಂದು ಕೊಡೊಂಜಿ ಕೊರ್ರೆ ಪೋಂದಿಲ್ಲ ಮನುಷ್ಯನಿ ಬೊರ್ಚಿ ಬಂಡೆ ಬೇನೆ ನಾನಿ ಬಂಜಿ ಮುಂಚಿನ ಒಂದು ಒಂದು ಬಂಜಿ ಹತ್ತು ಪಂಜಿ ಅದ. ಪಂಡ್ರೆ ಬೈ ಜನ ಪಂಡ್ರೆ. ಹತ್ತು ಒಂದು ನಾಚಿಕೆ ಒಂದು ಒಂದು level. ಬಂಜಿ ಹತ್ತು ಪಂಜಿಯ. ಬಂಜಿ. ಹತ್ತು ಪಂಜಿ. ನಿಂಗೆ ಗೊತ್ತುಂಟ ಎಂಕ ಬಂಜಿ? ಇಲ್ಲ, ನಾಲ್ಕು ಉಂಟಾ? ಗುರು ತುಂಬ ಮೇಲೆ ತಿಂತಿದ್ದು. ಇಲ್ಲಿ ಒಂದು ಇದು ಮಾಡಿ. ಇದ್ರಲ್ಲಿ ನಾಲ್ಕು. ನಾಲ್ಗೆ ಪೆರು. ಇದು ಇದ್ರಲ್ಲಿ ನಾಲ್ಕು ಉಂಟು. ಇದರಲ್ಲಿ. ಹೌದು. ಓಕೆ, ಆಜ್ ಹೋಯ್ದ. ಆಯ್ತಾ? ಅಣ್ಣನಿಗೆ ತಮ್ಮ ಬೇಗ ಕೇಳ್ತಾನೆ. ನಾಳೆ ಎಂತ? ನಾಳೆ ನೀನಿಲ್ಲ, ನಾಳೆ ಓದುದು ಮನೆಯಲ್ಲಿ ಕೂತ್ಕೊಂಡು. ನಾಳೆ ಪಯಣ ಕೂಡ್ಲು ಫಾಲ್ಸಿಗೆ ಹೋಗುದು, ಹೌದಾ? ಲೈಸೆನ್ಸ್ ಬೇಕು. ಹೋಗುವಲ್ಲ, ಕೂಡ್ಲು ಹೋಗುವ. ಯಾರಿಗೆ ಆಗುದಿಲ್ಲ ಅಂದೆ. ಅಪ್ಪ ಇದಲ್ಲ, ಬೇರೆ ಕೆಲಸ ಎಲ್ಲ ಉಂಟು. ನೋಡುವ, ಸಂಜೆ ಡಿಸೈಡ್ ಮಾಡುವ ಯಾರು. ಇವರು ಮದುಮಗ ನಮ್ಮದು. ಇದರ ಲಾಗ್ ಮಾಡುವ ನಾಡ್ದು ಮದುವೆದ್ದು. Thank you, thank you. Next ಇವರು. ಮಂಡೆ ತೋರಿಸ್ಬೇಡಿ ಹಿಂದೆ, ಮತ್ತೆ ಬೋರ್ಡ್ ಮಂಡೆ ಹೇಳ್ತಾರೆ. ನಾ ಹೇಳ್ತೇನೆ. ಅವರು ನಾಚಿಕೆ ಆಯ್ತು, ಆಚೆ ತಿರುಗಿದ್ದಾರೆ. ನಾಚಿಕೆ ಆಗ್ತದ. ಕುರ್ತಿಯಲ್ಲಿ ವಿಡಿಯೋ ಏರ್ಲ ಲೈಕ್ ಮಲ್ಪೊರ್ಚಿ, ಸಪೋರ್ಟ್ಲ ಮಲ್ಪೊರ್ಚಿ. ಜಲಸ್ ಪೀಪಲ್, ಜಲಸ್ ಪೀಪಲ್ ಹಿಡ್ಕೋ. 3 ಗಂಟೆ ಆಡುವ. ಇಲ್ಲಿ ಒಂಜಿ ಬಾಕ್ಸ್ ಯಾವ ಜನ ರಡ್ಡೆ ಕೊಡೊಂಜಿ ಆಯ್ ಕೊರೊಂದು ಸ್ವೀಟ್ ಬಾಕ್ಸ್. ಓಯ್, ಒಂದು ವಿಡಿಯೋ ಮುಲ್ಲೆ ಎಂಡ ಮಲ್ಪುಗ. ಆನಲ್ಲ ಕೊಡ್ಪುಜನ. ಒಂದು ವಿಡಿಯೋ ಮುಲ್ಲೆ ಎಂಡ ಮಲ್ಪುಗ. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುಗ. ಬಾಯ್ ಬಾಯ್. Audio.